ಹಾಯ್ ಫ್ರೆಂಡ್ಸ್, ಮಾತಿರೆಗ್ಲ ಸವಿಸರ ಸೋಯಿಗೆ ಸ್ವಾಗತ. ಇನ್ನಿತ ರೆಸಿಪಿ ಸ್ನ್ಯಾಕ್ದ ಈಜಿಯಾದ ನಮಕ್ ಚಾಪರ್ನ ತಿನ್ಪಿನಂಚಿನ ಸ್ನ್ಯಾಕ್ ಮನ್ಪುನೆಂಚನ್ ತೂಕ ಉಂದೆನೇನು ಬಟಾಟೆ ಹಿಡ್ದು ಮಲ್ತೊಂದುಲ್ಲೆ ಈಜಿ ಉಂಡು ಮಲ್ಪೆರೆ ಇತ್ತ ತೂಕ ಇಂಚಂದು ಶುರುಕು ಬಟಾಟೆನ ಬೇಯ್ಪದು ಅವೇನು ಎಡ್ಡೆ ಮ್ಯಾಶ್ ಮಲ್ತೊನ್ನೆ ನಮ್ಮ ಪಲ ಬಟಾಟೆ ಬೇಯ್ಪದವೇನು ರೆಫ್ರಿಜರೇಟೆಡ್ ದಿಯೋಡು ಅಂಚ ಕೂಲ್ ಆಂಡ ನಮಕ್ ಏನೆಲ್ಲ ಸ್ನ್ಯಾಕ್ ಮನ್ಪನೆ ಈಜಿ ಆಪುಂಡು. ಐಕೊಂತೆ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಕ್ಯಾರೆಟ್, ನೀರುಳ್ಳಿ, ಅಂಚನೆ ಪುದೀನ, ಒಂತೆ ಗರಂ ಮಸಾಲ, ಅಂಚನೆ ಒಂತೆ ಕೆಂಪು ಮುಂಚಿದ ಪೊಡಿ, ಒಂಚೂರು ಪೆಪ್ಪರ್ ಪೊಡಿ, ಬೊಕ ಉಪ್ಪು, ಒಂತೆ ಕಾರ್ನ್ಫ್ಲೋರ್, ಒಂತೆ ಅರಿತ ಹಿಟ್ಟು ಪೂರೆನ್ನ ಪಾಡೊಂದು ಎಡ್ಡೆ ಮಿಕ್ಸ್ ಮಲ್ಪಲೆ ಎಡ್ಡೆ ಮಿಕ್ಸ್ ಆತಂಡಿತ್ತೆ ಇತ್ತೆ ಅವೇನು ಒಂತೆ ಕೈಟದೆ ತೊಂದು ನಿಗಲ ಇಂಚ ಶೇಪ್ ಬೋರ್ಡ್ ಅಂಚ ಮಲ್ಪಲೆ ಯಾನು ರೌಂಡ್ ಶೇಪ್ ಮಲ್ತೊಂದುಲ್ಲ ಮಲ್ತು ರೆಡಿ ಮಲ್ತೀವೊನ್ನೆ ಇತ್ತೆ ಎಣ್ಣೆ ಬೆಚ್ಚ ಆತಂಡು ಅಂಚ ಒಂಜೆಂಜೆನ ಬುಡ್ಲೆ ಇಟ್ಟು ಹದ ಉರಿಟೆ ಕಾಯಿ ಪಲ್ಯ ನಮಕ್ ಮಸ್ತ್ ಜಾಸ್ತಿ ತೂದಿಂಡ ಮಸ್ತ್ ಕರ್ಚುನ ಚಾನ್ಸ್ ಇಪ್ಪುಂಡು. ಹದ ಉರಿಟೆ ಕಾಯಿ ಪಂಡ ಎಡ್ಡೆ ಗೋಲ್ಡನ್ ಕಲರ್ ಬರೋ ಮುಟ್ಟ ಕಾಯಿ ಪಲ್ಯ ಏತ್ ಈಜಿ ಆದ ಮಲ್ಪುನಂಚಿನ ಸ್ನ್ಯಾಕ್ ತೂಯರತ್ತೆ ಮಸ್ತ್ ಈಜಿ ಉಂಡು. ಎರೆಗ್ಲ ಟ್ರೈ ಮನ್ಪೊಲಿ ಅಂಚನೆ ಟೇಸ್ಟಿಲ ಉಪ್ಪುಂಡು. ಈಗ ಟ್ರೈ ಮಂತ್ ಎಂಚ ಆತನಂದು ಕಮೆಂಟೆಡ್ ಪನ್ನೆ ಇತ್ತೆ ಒಂಜಿ ಸೈಡ್ ಕಾಯಿ ಬೊಕ್ಕವೇನು ಫ್ಲಿಪ್ ಮಂತ್ ಪಾಡ್ಲೆ ರಡ್ಡು ಸೈಡ್ಲ ಎಡ್ಡೆ ಕಾಯಿ ಬೊಕ್ಕ ಕಲೆದೊಂಜಿ ಟಿಶ್ಯೂಗೆ ಪಾಡ್ತಿಲೆ ಎಕ್ಸೆಸ್ ಆಯಿಲ್ ಪೂರ ಒಯ್ತೊನುಂಡು. ತಿಂಡ್ರೆಗ್ಲ ಮಸ್ತ್ ಶೋಕ್ ಆಪುಂಡು. ನಾನು ಮಯನೀಸ್ ಆಡ್ ಟೊಮೆಟೊ ಸಾಸ್ ಒಯ್ತೊಟ್ಲ ತಿನ್ನೋಲಿ ನಮ್ಮ ಚಾಪರ್ನಾಗ ತಿಂಡ್ರೆಗೆ ಬೆಸ್ಟ್ ಆಪ್ಷನ್. ಇನ್ನಿತ ವಿಡಿಯೋ ಎಂಚ ಆತನಂದು ತೂದು ಪನ್ನೆ ಅಂಚನೆ ಕಮೆಂಟ್ ಮಂತ್ ಪನ್ನೆ ರೆಸಿಪಿ ಎಂಚ ಆತನ ಪಂದು ಇಂಚಿ ನಾನು ಈಜಿ ವಿಡಿಯೋ ದೊಟ್ಟು ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ಅದ ಮುಟ್ಟ. ಬೈ ಬೈ, ಟೇಕ್ ಕೇರ್.